ಹಾಯ್ ನಮಸ್ತೆ. ಎಂಕ್ಲ ಅಂಚೆನೇ ಇಲ್ಲ ನಿಕ್ಲಿಗೆ ಎಂಚ ಉಂಡು ಅಲ್ಪ ಮತ್ತೆ ತೊಂದರೆ ಜೊತೆ ಮಸ್ತ್ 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 ಶಾರುಲ್ಲ ಸರಿ ಚೂರ್ ಬೇಜಾರಿಡ್ಲ ಉಲ್ಲ ಯಾನ ಪಂಡ ಇತ್ತೆ ಯಾನು ಬೊಂಬೈ ಬತ್ತಿನತೆ ತು ಊರುದನೆ ಇಂಕ ಚಿರ್ಚುರ್ ನೆನಪು ಬರೋನುಂಡು ಓಕೆ ಗೈಸ್ ಬೊಕದ ಆದೆ ಗೊತ್ತುಂಡೆ ನೀನು ಹೇಳಿದ್ರಲ್ಲ ಗೊತ್ತಾಗದು ನನಗೆ ಹೇಳೋ ಊರುದ ರುಚಿ ಮೀನು ತಿಂದತೆ ಮುಳ್ಪತೆ ದಾಲಲೇನ ಬಾಯಿ ಪತ್ತಂದಿಜ್ಜಿ गैस बट मच्छी उधर से लेके आऊंगी ना यहाँ पे सड़ जाएगा मच्छी सड़ेगा पागल हो गया है क्या ನೆಕ್ಕೆ ಬನ್ನಿ ಈ ಮುಕ್ಲೇನು ಮತ್ತೆ ದಾಯ ಹಾಕ್ಲಿ ಬಾತ್ ಎಲ್ಲ ಬರ್ಪುಜ್ ಮಾರ್ಲಿ ಇಂತ ಫಸ್ಟ್ ಮೀನ್ ಪತ್ತೊಂಬರ್ಕ ಅವೇ ಬೇಗ ಪೋಯಿ ಇದ್ರ ಬೇಗ ಮಾತುಗಳ ಮೀನ್ ಪತ್ತೊಂಬೋವೇರು ಬೇಗ ಪೋಯಿ ಬಲೆ ಇತ್ತೆ ಬರಿಯರ ಸಿ ದಾದಿ ಗೈಸ್ ಈಗ ಏನು ಮೀನ್ ಗೊತ್ತಿಲ್ಲ ಯಾನಂತ ಬಸ್ ಕನ್ಫ್ಯೂಸ್ ಆಗಿಲ್ಲ ಹೋಗ್ಯತೋ ನೋಡ್ಸಿಪಾನಿ ಇದು ಬಂಗುಡೆ ಉಂಡು ಕಲ್ಲೂರು ಉಂಡು ಅಡೆ ಮೀನು ಉಂಡು ಇರಗೆ ಹೋಗ್ಬೋದು ಬನ್ಲಿ बाबू भैया तुम ठीक हो? मार साले का खोपड़ी तोड़ साले का ಅವು ಫಸ್ಟ್ ಡೇ ಐನೈನತ್ತೆ ಚೂಸ್ ಮಾಡ್ತಿದ್ದೀತೇರು ಅಂಚ ಗೆತ್ತೊಂಡ್ರೆ ಅವತ್ತೆ ಕಿನ್ನ ಇತ್ತು ಅಂಚ ಬಾರಿ ಜೋರುಲ್ಲೇ ಮಗು ಗೊತ್ತುಂಡೆ ಮೈಂಡೆಡ್ ಲ್ಯಾಂಗ್ವೇಜ್ सॉरी आओ पंडा वटात वाटर वाली उधर लेते ये निकालिए रुक मैं नीचे हां डाल गाइस आदे गतने ಎಂಕತೆ ತಿತ್ತು ಬೂರ್ದಿನ ಒಂಚ ಬಂಗುಡೆ ತಿಕ್ಕಂಡಾವ್ ಯಾ ಪಾಡೊಂಡೆ ನಿಕಲ್ ನಟ್ಟು ನಕ್ಲಾ ಇದು ನೀನು 100 ರೂಪಾಯಿ ಮೀನ್ ಗೆತ್ತೊಂಡೆಡ ಮುಲ್ಪ ಅವುಲ ಅಲ್ಪ 150 200 ರೂಪಾಯಿ ಇಡು ಮಾರು ನಾತಾಂಡೆ ನಿಕ್ಲೆದು ಉಂಡೆ ಬಿಸ್ನೆಸ್ ಮಾರ್ನೆ ಕೊಂಚ ರೂಪಾಯಿ ತಿಕ್ಕುನಿ ಬಾಲ್ ಬಂಗೋಟ್ ಯಾನ್ ನಿಂಚೆ ಏನಂದಿಲ್ಲ ಪಂಡ ನೆಟ್ಟು ಮಸ್ತು ದೊಡ್ಡ ಉಂಡಿ ಪೈರ್ಲ ಎಲ್ಲ ಏನೊಟ್ಟಿಗೆ ಬಲಿ ಬಟ್ दिनों को Pakara sarak kabar sabara karai sarak sapakara sarak kabar sabara karai